పొర్లు తూలయ మద్మలన పొర్లు తూలయ ఈలవర్తి ఉల్ల దాయగుల్ల పండ్ల అలలెక్కనే అయితాలయ ಅಮ್ಮೇರು ಉಲ್ಲರತ್ತ ನಿನ್ನಾಯನ ಮದ್ಯೋಡು ಅಡ್ಡುಂತುದು ಅರೆಗೊಂತೆ ಪಾಡೋಡು ಮರ್ದ ಭಸ್ಮ ಆರಂಚಿ ಪೋಯರ್ಡ ಬೊಕ್ಕ ಸೌಖ್ಯ ಈರದಾಯಿ ಅರಡಿಂಚ ಮುಂಗುರ್ದ್ವಾರು ಆರಿಜ್ಜಿ ನಾಂದಿತ್ತೆ ಯಾನಲ್ಲೆ ನಾಹ ಆ ತೊಂಜಿ ಹಿರಗಿತ್ತೆ ಗೊತ್ತಾ ಪೂಜಾ ಆ ತೊಂಜಿ ಹಿರಗಿತ್ತೆ ಗೊತ್ತಾ ಪೂಜಾ ಅಮ್ಮೆರ ಆರು ಒಂಜಿ ಭೂತ ಅತಯ್ಯ ನಿನ್ನನ್ನು ತೂಯರಿಜಿ ನಿನ್ನ ಡಪಾತೆ ರೆಜಿ ಮೀಸೆ ನೊಂಜಿ ತಿರುಗತು ಪೆರೆ ಆತನ ಅರಿ ಮೀಸೆನ ಐಕ ಈರದಾಯ ಪೋಡೋಡು ಮೀಸೆ ಮಾತ್ರ ಮಲ್ಲ ಧೈರ್ಯ ಮಾತ್ರ ಎಲ್ಲ ಮನಸ್ಸು ಮಾತ್ರ ಭಾರಿ ಮಲ್ಲಯೇ మద్మలన పొస సీరే ఈ తులయ దారి సీರೆ మద్మలన ಅಂಚೊಪ್ಪೋಡು ಬೊಲ್ದು ದಮ್ಮೆಯಲ್ಲ ಪತ್ತುಂಡತ್ತ ನಿಕ್ಕೊಂಜಿ ಸೀರೆ ನಾಡೋಡತ್ತ ಇನಿದಾಯಿ ನಾಡ್ವಾರೆ ತಾರೆ ಸೀರೆ ಮದ್ಮೇದ ದಿನ ತಾನಿ ಕಂತು ನಾಂಡು ಮದ್ಮಲೆನು ತೂದಿತ್ತೆ ತರೆ ಹಾಳಾಂಡ ಬೇಗ ಪಾಗ ಚಂಡಿರು ಮೀ ಒನ್ಲೆಯೇ ತೂಲಯ ಮದ್ಮಲನ ಐತ ಸಿಂಗಾರ ಮುಂಕೊಂಜಿ ತೂಲ ಕಣ್ಣದ ಪೊರ್ಲ பொண்ணுಲು ಅಂಚೊಪ್ಪೋಡು ಕೊಂಗ್ಯಾವರ ಈರು ಕುಲ್ಯಾವರ ಮದ್ಮಾಲ ಪೊರ್ಲುಲ್ಲಾಲ ಅಂದಯ ಹೊರತು ಬುಳ್ಳ ಏನನ ಪುಗರುವರ ಅಲಿನ ಯಾನು ಆತ ಚಂಗ ಆಯನ ಗರಿನಿಯ ನಿತ್ಯ ಪೊರ್ಲುನುಯ ಅಂಚಾಂದ ಇದಲ ಕಮ್ಯತ್ಯ ಇತ್ತಿನ ಪಂಡೆಡ ಕೋಪದ ಹೆಚ್ಚಿನ ಪೊರ್ಲುಡು ಈ ಅನ್ನ ಊರ್ವಶಿಯ ಪಂಡಿನ ಪಾತೆರ ತಿರ್ಗಾ ಒಡ್ಚಿ ಯಾನರ್ತಿ ಮಂಗೆಂದು ನೆಂತ ನಡ್ಚಿ ಈರೊಂಜಿ ಪೊರ್ಲುದ ಆನ ಕಂಡದು ಆ ತಂಜಿಯನ ನೀರು ದೂರ್ನ ಬೊಡ್ಚಿ
ದಂಡು ಇತ್ತೆದಾ ದಂಡು ಅಲನಿತ್ತೆ ಪುಗರ್ ನೆಟ್ಟೆಯ ಆ ಮದ್ಮಲು ಏರ್ನಾಲಯ ಎನ್ನಾಲು ಈ ಎತ್ತಯ இனி முட்டா இறையனு பொருளொன்று பந்தாரையே அல்லனு தூது புகர் வரத்தா ಬೇಜಾರು என் காப்புஜா ಆಂಡಪ್ಪ ತಪ್ಪಾಂಡು ಪನ್ಪು ಜಂಚ ನಿನನತ್ತಾಂದೇರೆನ್ಲ ಪುಗರು ಜಂಚ ತೆಲ್ತೊಂದು ಉಂತೊನ್ಲ ಪುಲಿ ಪಂದೆನೆ ಮರ್ಯಾದಿದೆ ಪಡಮು ಎನ್ನ ಆ ಕಂಜಿ ನಟ್ಟೋಡ್ಚಿ ತೂಪೆರಿಯೇ ಉಸಲಗ ಪಂಡಿನಿ ಮನೆ ಪಡ್ಚಿಯೇ ಅಂಚ ಬರ